ಒಳ್ಳಿಗುಡ್ಡೆದೊಳ್ಳಯನ ಸಂಕಲ್ಪದ ಮಗೆ ಮಲ್ಲ ದೈವ ಶಕ್ತಿಯಾಯ ತುಳುನಾಡುದ. ಒಳ್ಳಿಗುಡ್ಡೆದೊಳ್ಳಯನ ಸಂಕಲ್ಪದ ಮಗೆ ಮಲ್ಲ ದೈವ ಶಕ್ತಿಯಾಯ ತುಳುನಾಡುದ. ಮಣ್ಣ ಭಾಗ್ಯನ ನಮ್ಮ ಜನ್ಮ ಪುಣ್ಯನ, ಮಣ್ಣ ಭಾಗ್ಯನ ನಮ್ಮ ಜನ್ಮ. ಈ ಒಂಜಿ ಕ್ಷೇತ್ರಡು ಪರಿಸರ ಪ್ರೇಮಿ ಈ ಒಂಜಿ ಕುಡ್ಲಡೆ ಬಾರಿ ಪುಗರ್ತೆ ಪಡೆಯಂಚಿನ ವ್ಯಕ್ತಿ ಮಾಧವ ಉಳ್ಳಾಲ್. ಇನಿ ಪರಿಸರ ಇಂಚೊಂಡು ಪಂಡ ಪ್ರತಿಯೊಂದು ನಕಲ ಸ್ವಾರ್ಥ ಪಡೋದು, ಕಂಡ ಪುಲಸೆಲ್ಲದ ಜಾಗೆಯನ್ನು ಮಾರದು, ಮಲ್ಲ ಮಲ್ಲ ಕನ್ಸ್ಟ್ರಕ್ಷನ್ ಮಾಡ್ತದೆ, ಐದು ಫ್ಲ್ಯಾಟ್ ಮಾಡ್ತದೆ. ಈ ಉರಿದೊಂಬುದ ಮಿತ್ತು ನಮ್ಮ ಬದುಕೊಂದಿಲ್ಲ. ಇಂಚಿತ್ತಿನ ಪೊರ್ತುಡು ಒಂಜಿ ಮರ ನಮ್ಮ ದೆಪ್ಪುನಾಗ ಒಂಜಿ ದೈ ನಡ್ಪಿನಾತಲ ನಮ್ಮ ಜನಗಳಿಗೆ ಆಗ್ಬೋದು. ಅಂಚಿತ್ತಿನ ಪೊರ್ತುಡು ಪರಿಸರ ಪ್ರೇಮಿಯಾದ ಮುಲ್ಪ ಅವೇತೋ ಸಾರ ಕಟ್ಟಲೆ ಲಕ್ಷ ಕಟ್ಟಲೆ ಮರನು ನಡ್ತದೆ. ಪ್ರತಿಯೊರಿಯಗಳ ಮಾದರಿಯಾದ ಪುನಚಿನ ಮಾಧವ ಉಳ್ಳಾಲ್ ನಮ್ಮ ಒಟ್ಟಿಗೆ ಅರೆಗೆ ಆ ಪರಿಸರಕ್ಕೆ ಬೋಡಾದ ಅರೆಗೆ ರಾಜ್ಯೋತ್ಸವದ ಆ ಪ್ರಶಸ್ತಿಲ ಅರೆಗೆ ಸಂದದುಂಡು. ಒಂದು ದಾಯ ಪನ್ಪೆ ಪಂಡ ಈ ಒಂಜಿ ನಮ್ಮ ಉಸುರು ದೆಪ್ಪೆರನ ಮಂತ ಸಮಯ ಪೋನಾಗ ಭಾರಿ ಕಷ್ಟ ಉಂಟು. ಸೂರ್ಯನ ಕಿರಣನ ಈ ಭೂಮಿಗೆ ಭಾರಿ ಜಾಸ್ತಿ ಆತ್ಮಿನ ಕೊಡ್ತುಡು. ಇಂಚಿತ್ತಿನ ದೈನಂಡ ಖಂಡಿತವಾದ ಲೈಟ್ ನಮಗೆ ಗಾಳಿ ದಿಕ್ಕೊಂಡು ಅಂಚಿತ್ತಿನ ಕೊಡ್ತುಡು. ಇಂಥ ದಿನ ಈ ಒಂಜಿ ಕೊರಗಜ್ಜನ ಕ್ಷೇತ್ರದಲ್ಪ ಒಂಜಿ ದೈ ನಡ್ಪಿನ ಕಾರ್ಯಕ್ರಮ. ಇದಕ್ಕೆ ಸೀತಾ ಅಶೋಕ ಪನ್ಪಿನಂಚಿನ ಪುರ, ಸೀತಾ ಅಶೋಕ ಪನ್ಪಿನ ಪುದರ್ ಸೀತೆನ ರಾವಣೆ ಕೊನುಕೋದು ಆ ಒಂಜಿ ವನತಲ್ಪ ಕುಲ್ಲೈನ ಅವರ ಐತೆ ಸೀತಾ ಅಶೋಕ ಪನ್ಪಿನಂಚಿನ ಪುದರ್ ಬರ್ತದೆ. ಒಂದು ಒಂಜಿ ಕೊಡ್ತುಡು ತುಯರ ಪೋಂಡ ಐಟ್ ಮಸ್ತ್ ಆಯುರ್ವೇದದ ಗುಣ ಉಂಡು. ಐಟ್ ಒಂಜಿ ಹೂವು ಹಾಕೊಂಡು ಆ ಹೂವು ಹಾಪಿನಂಚಿನ ಪೊರ್ತುಡು ನಮಗೆ ಖಂಡಿತವಾದಲ ನಮ್ಮ ಎತೋ ಒಂಜಿ ಬೇಜಾರು ಪುನಂಚಿನ ಪೊರ್ತುಡು ಐಟ್ ಸುಖ ಮುಖದ ಸಾಧಿ ತೋಜಾದು ಐಟ್ ಆ ಒಂಜಿ ಹೂವನ್ನು ನಮಗೆ ಕೊಡ್ಪುಂಡು. ಅಂಚಿತ್ತಿನ ಪೊರ್ತುಡು ಎಡ್ಡೆ ಒಂಜಿ ಲಕ್ಷಣದ ನಮ್ಮ ಈ ದೈ ಆ ದೈನಿ ನಡ್ಪಿನಂಚಿನ ಕಾರ್ಯಕ್ರಮ. ಮಾಧವ ಉಳ್ಳಾಲ್ರುಳ್ಳ್ಯಾರು ಖಂಡಿತವಾಗ್ಲೂ ಅರೇನು ಮಾತ ಬಂದುಲ್ಲ ಬರಗತಿ ಸೇವೆ ಸಲ್ಲಿಕೆ ಮೂಕೇಟಿ ರವೀಂದ್ರ ರಂಗರ್ನ ಪೊಲಬನಿಕ್ಲೆ ಕೋರ ದಯಪಂಡ ಅರ್ನ ಇಲ್ಲ ಪೋಂಡಾಗ ಮಾಧವ ಅರ್ನಡೆ ಖಂಡಿತವಾದ ಇಲ್ಲ ಪೋಡ ದಯಪಂಡ ಅದು ಇಲ್ಲಡೆ ಪೋಂಡ ಇಡೀ ಏತು ಸ್ವಚ್ಛ ಉಂಡು ಪನ್ಪಿನೊಂಜಿ ಕಲ್ಪನೆ ಅದಿಲ್ಲ ಗೊತ್ತಪ್ಪ. ಆತ ಸ್ವಚ್ಛ ಪರಿಸರ ಯಾನ್ ನಮ್ಮ ಊರುಡು ಯಾರನ್ನ ಬಿತ್ತಿಲ್ಲ ತುಪ್ಪಯ್ಯ ಅಂಚಿತ್ತಿನ ಸ್ವಚ್ಛ ಬಣ್ಣ ಕಾಡೇದು ಕತ್ತಲೆ ಉಂಟಲ್ಲ ಬಿತ್ತಿನ ಇಡೀ ಒಂಜಿ ದೈನಿ ಏತು ಪೊರ್ಲು ಮಂದಿ ಕೊರುಂಡ ಅಂಚಿತ್ತಿನ ಪೊರ್ಲು. ಈಗಲ ಅಧ್ಯಕ್ಷರು ಮೋಹನ್ ಉಳ್ಳೇರು, ಐತೊಟ್ಟಿಗೆ ಸ್ಥಾಪಕರ ರಾಜೇಶ್ ಉಳ್ಳೇರು, ನಮ್ಮ ನವೀನ ಉಳ್ಳೇರು, ನಾರಾಯಣ ರೈಕುಲು ಉಳ್ಳೇರು, ಉದಯ ಉಳ್ಳೇರು, ಆಮೇಲೆ ವಿನೋದ ಉಳ್ಳೇರು, ನಮ್ಮ ಈಗಲ ಅಕ್ಕನಕುಲು ಉಳ್ಳೇರು, ವಿಜಯ ಮತ್ತು ಮಕ್ಕ ರಾಮಚಂದ್ರ ನಿಂಬೆಲ್ಲ ನಿಕಟಪೂರ್ವ ವ್ಯಾಮಶಾಲ ಅಧ್ಯಕ್ಷರು. ಪ್ರತಿಯೊರಿಯಲ್ಲ ನಮ್ಮ ಈ ಪೊರ್ತು ತುಂಬುದು ಇದು ದೈನ ಒಂಜಿ ನಡ್ತು ಈ ಒಂಜಿ ಪರಿಸರ ನಮ್ಮ ಸಂರಕ್ಷಣೆ ಮಾಡ್ಕೊಂಡೇಗೆ ನಮ್ಮಲ್ಲ ಒಂಜಿ ಇಲ್ಲ ಒಂಜಿ ಕೊಡುಗೆ ಕೊಡ್ತೇವೆ. ನಮ್ಮ ಜನ್ಮ ಪುಣ್ಯನ ಸ್ವಾಮಿ ಕುತ್ತಾರ್ದ ಕಲ್ಲಡುಂಡಿನ ಹೊರಗಜ್ಜನ ಒಳ್ಳಿಗುಡ್ಡೆದೊಳ್ಳಯನ ಸಂಕಲ್ಪದ ಮಗೆ ಮಲ್ಲ ದೈವ ಶಕ್ತಿಯಾಯ ತುಳುನಾಡುದ. ಒಳ್ಳಿಗುಡ್ಡೆದೊಳ್ಳಯನ ಸಂಕಲ್ಪದ ಮಗೆ ಮಲ್ಲ ದೈವ ಶಕ್ತಿಯಾಯ ತುಳುನಾಡುದ. ಪ್ರಕೃತಿದ ಆರಾಧನೆ ಮಲ್ಪುನಂಚಿನ ಭಾರತದ ಸಂಸ್ಕೃತಿಯ ಪ್ರಕಾರ ನಮ್ಮ ಅಜ್ಜನ ಕಟ್ಟಡಿ ಒಂಜಿ ಸೀತಾ ಅಶೋಕ ಪನ್ಪುನ ದೈನ್ ನಡ್ತ. ಈ ಸೀತಾ ಅಶೋಕ ಮರ ಆಯುರ್ವೇದಡು ಗರ್ಭಕೋಶಕ್ಕೆ ಮರ್ದು ಕೊರ್ಪುನಂಚಿನ ಮರ. ಅದು ಆಯುರ್ವೇದಡು ಉಪಯೋಗ ಆವನುಂಡು. ಈ ಮರ ಅತ್ಯಂತ ಶ್ರೇಷ್ಠವಾದ ಗಾಲಿನ ಕೊರ್ಪುಂಡು. ಅಶ್ವತ್ಥ ಮರ ಆ ರೀತಿಡು ಎಡ್ಡೆ ರೀತಿಡು ಪ್ರಕೃತಿ ಗಾಲಿನ ಕೊರ್ಪುಂಡು, ಅವೇ ರೀತಿ ಈ ಮರಲ ಕೊರ್ಪುಂಡು. ನೆಟ್ಟು ಗೊಂಚಲು ಗೊಂಚಲು ಹೂವು ಹಾಪುಂಡು. ಈ ಹೂವನ್ನ ಚಟ್ನಿ ಮಂತ್ ತಿನ್ರೆಗ್ ಪ್ರಕೃತಿ ಎಡ್ಡೆ ಅವಕಾಶ. ಈ ಕ್ಷೇತ್ರಡ್ ಮರತ ಬಗ್ಗೆ ಎಡ್ಡೆ ಅಭಿಪ್ರಾಯ ಉಂಡು. ಬೊಕ್ಕ ಜಿಂಜ ಮರನ ಮೂಲ ನಡ್ತಾರೆ, ಮಾತ ಮರಕಲ್ನ ಮೂಲ ಎಡ್ಡೆ ರೀತಿ ಮಲ್ಲ ಒಂದುಂಡು. ಜೊತೆಟಿ ಅಶೋಕ ಪನ್ಪುನ ಮರಲ ಈ ನೆತ್ತ ಬೊಟಾನಿಕಲ್ ನೇಮ್ ಸರಕ ಇಂಡಿಕಾ ಬಂದು ಇಂದು ಮಾತಾ ಮೇಟ್ಲೊಂದು ಹೆಚ್ಚ ನಡೆದು నేను ಸಾಂಗ್ ಕೊಡ್ದು ದಯಪಣ್ಣಗ ಒಂದು ಅಳಿವಿನ ಅಂಚಿಡುಂಡು. ಹೆಚ್ಚಿನ ಆಯುರ್ವೇದದ ಪಂಡಿತರು ನೆತ್ತ ಬಗ್ಗೆ ವಿಚಾರಣೆ ಮಲ್ತೊಂದು. ಈ ಮರ ನನಾತ್ ಇಲ್ಲಡು ನನಾತ್ ಕ್ಷೇತ್ರಡ್ಲ ಜಾಸ್ತಿ ನಡೆದು ನಾನು ಸಾಂಗ್ ಕೊಡು ಬಂದು ನಾನು ಎನ್ನ ಪ್ರೀತಿದ ಬಂದು ಲಡ ಕೇಳೋಣ. ಮಾಧ್ಯಮ ಮಿತ್ರರಿಗೆ ಸೋಲ್ಮೇಲೆ ಕೊರಗಜ್ಜ ಸೇವಾ ಸಮಿತಿ ಓವರ್ ಬ್ರಿಡ್ಜ್ ತೊಕ್ಕೊಟ್ಟು ಮುಲ್ಪ ಈ ಕೊರಗಜ್ಜನ ಮನ್ನಡು 10 ರಾಶಿನ ದುಂಬು ಪಾಡೋನ್ ಮುಲ್ಪ ಅವೇತೋ ಕಾರ್ಯಕ್ರಮ ಮುಲ್ಪ ಕೊರನಂಚಿನ ಎಂಕ್ಲ ಮಲ್ಲ ಇತಿಹಾಸ ಉಂಡು. ವರ್ಷಾದಿದ ಈ ಒಂಜಿ ಕೊರಗಜ್ಜನ ನೇಮೋತ್ಸವದ ಅಲ್ಪ ಮುಲ್ಪ ಸರಿಸುಮಾರು 10,000ದಾತ್ ಜಾಸ್ತಿ ಮುಲ್ಪ ಭಕ್ತಾದಿಲ್ ಮುಲ್ಪ ಬರ್ಪೇರು ದಯಪಂಡ ಮುಲ್ಪ ವಿಶೇಷದಾದ ಬಂಡ ಅಗಿಲ್ ಸೇವೆ ಅಗಿಲ್ ಸೇವೆಡ್ ಮುಲ್ಪ ಪರಿಪೂರ್ಣತದ ಅಗಿಲ್ ಸೇವೆ ಆದ ಪ್ರತಿ ವರಿಯಲ ಭಕ್ತ ಜನಮಾನಿಲೆಗ್ ಮುಲ್ಪ ಅನ್ನದಾನದ ಒಂಜಿ ಪ್ರಸಾದ ವಿತರಣೆ ಕಾರ್ಯಕ್ರಮ ಉಂಡು ಇಂಚಿತ್ತಿನ ಅಲ್ಪ ಸಮಾಜಮುಖಿ ಕೆಲಸಲ ಮುಲ್ಪ ಮಸ್ತ್ ವಿಚಾರ ನಡ್ಕೊಂಡು ಬತ್ತ ಮುಲ್ಪ ಅಂಚಿತ್ತಿನ ಪೊರ್ತುಡು ಒಂಜಿ ದೈ ನಡೋಡು ದೈ ನಡ್ದು ಖಂಡಿತವಾದಲ ಪರಿಸರ ಸಂರಕ್ಷಣೆ ಮಲ್ಪೊಡು ಪನ್ಪಿನ ಒಂಜಿ ಎಲ್ಲಿಯ ಸಂದೇಶ ಕೊರ್ಪಿನಂಚಿನ ಕಾರ್ಯಕ್ರಮ ಈ ಒಂಜಿ ಕೊರಗಜ್ಜನ ಕ್ಷೇತ್ರಡು ಮುಲ್ಪ ನಮ್ಮ ಮಾತ ಪತ್ತು ರಾಶಿನ ಮುಲ್ಪ ಪಾಡಾದ ಕೊರ್ನಂಚಿನ ಈ ಒಂಜಿ ಕಾರ್ಯಕ್ರಮ ಖಂಡಿತವಾದಲ ಮಾದ ಉಳ್ಳಲ್ ಪರಿಸರ ಪ್ರೇಮಿ ಬೇರೆ ಒಂಜಿ ಯಾವೇತೋ ದೈ ಕೊರ್ದು ನಮ್ಮ ಇಡೀ ಒಂಜಿ ಜಿಲ್ಲೆಡೆ ಬಾರಿ ಮಲ್ಲ ಪುಗರ್ತೆ ಪಡೆಯಿನಾರು ಅರ್ನ ಒಂಜಿ ನೇತೃತ್ವಡು ಎಂಕಲೊಂಜಿ ಮುಲ್ಪ ದೈ ನಡೆದು ಖಂಡಿತವಾದಲ ಪರಿಸರಗೊಂಜಿ ಪ್ರತಿಯೊರಿಯಗಳ ಒರಿಯಾಗ ಸಂದೇಶ ಕೊರ್ಪಿನಂಚಿನ ಕಾರ್ಯಕ್ರಮ ಆದಿ ಈ ಒಂಜಿ ಕಾರ್ಯಕ್ರಮ ಮೂಡ್ದು ಬರೋಡು ಪನ್ಪಿನ ವಿಶೇಷವಾದ ಕಾರ್ಯಕ್ರಮ ಇನ್ನು ನಲ್ಪಾದ ಕೊರ್ತ ಅಂಚಿತ್ತಿನ ಪೊರ್ತುಡು ಖಂಡಿತವಾದಲ ಪ್ರತಿಯೊರಿಗಳ ಸಂದೇಶ ಎಂಚಿನ ಕಂಡ ಒಂಜಿ ಮರ ಕಡ್ಪುನಾಗ ಒಂಜಿ ದೈ ನಡ್ಲಿ ಖಂಡಿತವಾದ ಪರಿಸರ ಹೊರ್ತೊಲ್ಲೆ ಬೆಚ್ಚ ಗಾಳಿದು ನಮ್ಮ ದೂರ ತುದು ಖಂಡಿತವಾದಲ ಸ್ವಚ್ಛಂದವಾಯಿನಂಚಿನ ಪರಿಸರ ಒರಿಪುಗ ಪನ್ಪಿನ ಸಂದೇಶ ಈ ಮೂಲಕ ಹೊರಗಜ್ಜ ಸೇವಾ ಸಮಿತಿ ನೀರಲ್ಲಿ ಕೊರಂದಿಲ್ಲ. ಸ್ವಾಮಿ ಕೊರಗಜ್ಜ ಸ್ವಾಮಿ ಕೊರಗಜ್ಜ ಸ್ವಾಮಿ ಕೊರಗಜ್ಜ ಪರಮಾತ್ಮೆ ಕೊರಗಜ್ಜೆ ಮನ್ನುದಾರಾಧ್ಯ ಮೂರ್ತಿ ವಾರ್ಪೂಜ್ಯದ ಮಣ್ಣು ಧರ್ಮತ್ತಿನ ಮಣ್ಣು ಪುಣ್ಯದಲ್ಲಿಟ್ಟು ಈ ಮಣ್ಣದ ಪ್ರಕಾರವಾದ ಕಾಲಾದಿ ಕಟ್ಟು ವರ್ಷಾದಿ ಸೇವೆ ವರ್ಷ 16 ತಿಂಗಳು ವೈಭೋಗದ ಸೇವೆ ಸಿರಿಸಿಂಗಾರ ವೈಭೋಗಡು ಕೊರನಚಿನ ನುಡಿ ಅಪ್ಪನದ ಪ್ರಕಾರ ಇರ್ನ ನಡೆಟು ಇರ್ನ ನುಡಿಟ್ಟು ನಡ್ತೊಂಬತ್ತಿನ ಕಟ್ಟು ಪೂರಾಪದ ಪ್ರಕಾರವಾದ ತಡ್ಪೆ ತೆಲಿಗಂಜಾಗೇಲ್ ಪಾಡದ ಸಂಪೂರ್ಣವಾದ ಸಂತೃಪ್ತಿ ಮಲ್ಪುಲೆ ಪನ್ಪಿನಚಿನ ತೀರ್ಮಾನ ಆ ಪೊರ್ತ ಪ್ರಕಾರವಾದ ಕಾಯದಂಟೆಡು ಕೊರನಚಿನ ವಾಕ್ಯ ಕಾಯದಂಟೆಡು ಕೊರನಚಿನ ವಾಕ್ಯವನ್ನು ಇನ್ನಿತ ದಿನ ಈ ಪೊರ್ತ ಪ್ರಕಾರವಾದ ತಡ್ಪೆ ತೆಲಿಗಂಜಾಗೇಲ್ ಪಾಡಿದ ಸಂತೃಪ್ತಿ ಮಲ್ಪುನಚಿನ ಕಾಲ ಬರ್ತದೆ ಈ ಪೊರ್ತ ಪ್ರಕಾರವಾದ ಸ್ವಾಮಿ ಪರಮಾತ್ಮ ಕೊರಗಜ್ಜ ಇನಿ ಗೂಟಿನ ಕುರಿ పొత్తాయన నందాల ಪಾಡ್ನ ಧೂಪ ಮಲ್ಚಿನ ಆರತಿ ಅನೇಕ ಹೆಚ್ಚು ಕಮ್ಮಿ ಕುಂದುಕೋರೆಪ್ಪು ಅಪೂರ್ತ ಪ್ರಕಾರವಾದ ಅಪ್ಪೆ ಪೆದ್ಯಮಾನವೇರು ಪಂಜಿರಿ ಜನ ಬೆರಿಟೆ ಮರಣ ಪಡೆಯುವ ಮಕ್ಕಳು ಈ ವಜ್ರಕಾಯಲಕಂತಿನ ಮಾಮಲ ಸತ್ಯ ಈ ಪೊರ್ತ ಪ್ರಕಾರವಾದ ತರ್ಪೆ ಕೊಟ್ಟು ಪೊರ್ತ ಪ್ರಕಾರವಾದ 10 ರಾಶಿ ತುಂಬ ಪತ್ತೊಂದು ಪತ್ತಪ್ಪ ಜೋಕುಲಜಿ ಸೇರೊಂದು ಪತ್ತೆ ಸಲ 10 ಲಕ್ಷ ಪೊರ್ತಗಳಿಗೆ ಸ್ವಾಮಿ ಪರಮಾತ್ಮ ಕೊರಗಜ್ಜ ಇತ್ತು ಸ್ವಾಮಿನ ಜಿತ್ತುವಲ್ಲ ಚಿತ್ತ ಭೂಮಿ ಅಪ್ಪನ ಜಿತ್ತುವಂದ ಮಾದನ ಕಾಂತಮತ್ತೆ ಒಡೆಯ ಸ್ವಾಮಿ ಸೋಮನಾಥ ಅಂದ ಮಂತೋಲ್ಲ ಮಹಾಗಣಪತಿ ಚಿತ್ತೋನ್ ಪತ್ತೋಲ್ಲ ಉಮಾಮೇಶ್ವರನ ಆಧಾರ ಪತ್ತೋಲ್ಲ ಮುಖ್ಯಪಾನ ಶ್ರೀಕೃಷ್ಣ ಪರಮಾತ್ಮ ಒಡಂಬಡಿಕೆ ಮಂತೋಲ್ಲ ವೈದ್ಯನಾಥ ಜುಮಾದಿ ಮಠ ತುಂಬುದೀವಲ್ಲ ಮಲರಾಯನ ಆಧಾರ ಪತ್ತೋಲ್ಲ ಅಪ್ಪೆ ಉಳ್ಳಾದಿ ಧರ್ಮರಸನ್ ತುಂಬುದೀವಲ್ಲ ಭಗವತಿ ಚಿತ್ತೋನ್ ಪತ್ತೋಲ್ಲ ದೈವರಾಜ ಕೂಟ ಕಡೆ ಪತ್ತೋಲ್ಲ ಎಡಬಲ ಶಕ್ತಿ ತುಂಬುದೀವಲ್ಲ ಮಾಕಾದಿ ಚಿತ್ತೋನ್ ಪತ್ತೊಂದು ಈ ಪೊಟ್ಟ ಪ್ರಕಾರವಾದ ರಾಶಿನ ತುಂಬ ಪಾಡಾದ ಕೊಟ್ಟಿನ ಕಟ್ಟು ಪುರ ದೇವಿಗೆ ಸ್ವಾಮಿ ಪರಮಾತ್ಮ ಕೊರಗಜ್ಜ ಅಪ್ಪೆ ಪಂಡ ಕೊರಪೋಲು ಮೈರ ಅಮ್ಮೆ ಪಂಡ ಒರವನ ಒಡಿ ಕಟ್ಟು ಪುರಾಪದ ಪ್ರಕಾರವಾದ ನನ್ನ ಬೈರಕ್ಕೆ ಬೈದಿದ್ದ ಪಡೆಯಂ ಬೈದ ಸೊತ್ತು ನನ್ನ ಅರ್ತಿಸಾರಾಯ ಸುರ್ತಿ ಮೀನು ನನ್ನ ಸಂಪೂರ್ಣ ಸಂತೃಪ್ತಿಯಾದ ನನ್ನ ಪ್ರಸಾದ ರೂಪ ಸ್ವೀಕಾರ ಮತ್ತು ಪಂಪಿನ ಅಪ್ಪನ ಪ್ರಕಾರವಾದ ಇಂಥದ್ದೇನೆ ಕೊರ್ಪಿನಂಚಿನ ತರ್ಪೆ ತೆಲಿಗಂಜ ಕೇಳಿ ಬಾಬಾ ವಿಚಾರ ಭಕ್ತರ ಕೊರ್ತಿನಂಚಿನ ಪಂಪಿನ ಗೋಚಾರ ತಿಕ್ಕಂದು ನನ್ನ ಆರೋಗ್ಯದ ವಿಚಾರ ಆದುಪ್ಪು ಪಂಜಿದ ಬಡಿತ ವಿಚಾರ ಆದುಪ್ಪಾಡು ಲಗ್ನ ಮುಹೂರ್ತದ ವಿಚಾರ ಆದುಪ್ಪಾಡು ಸೂತ್ರದ ವಿಚಾರ ಆದುಪ್ಪಾಡು ಜೋಕುಲ ವಿದ್ಯದ ವಿಚಾರ ಆದುಪ್ಪಾಡು ಅನೇಕ ವಿಚಾರ ಭಕ್ತರ ಕೊರ್ನಂಚಿನ ತರ್ಪೆ ತೆಲಿಗಂಜ ಕೇಳಿ ಪೊರ್ತ ಪ್ರಕಾರ ಸ್ವೀಕಾರ ಮತ್ತು ಪೊರ್ತು ಗಾಳಿ ಅವರದ್ದು ಮತ್ತೊಂದು ಸಾಲ ಪಟ್ಟದ ಅಧಿಕಾರಡು ಏಳು ಕಲ್ಲು ಏಳು ವರ್ಗ ಎನ್ಮುಖ್ಯಲ್ದ ಮದಿಪು ಮಲ್ತೊಂದು ನನ್ನ ಸಾರ್ಲ ಪಟ್ಟದ ಅಧಿಕಾರದ ಒಡೆಯ ಪನ್ಪಿನ ಚಿನ್ನ ತೀರ್ಪು ಮಲ್ತೊಂಬತ್ತದು ಎನ್ಸೂರು ಬರ್ಕೆದ ನನ್ನ ಒಂಜಿ ಪುಟ್ಟ ಪ್ರಕಾರ ದೇವರಿಂದ ಏನು ಪರಮಾತ್ಮ ಕೊರಗಜ್ಜಿ ಪನ್ಪಿನ ಪುರಾ ಪುಣ್ಯರ ಬತ್ತಿನ ಚಿನ್ನ ಧರ್ಮತಿನ ನಡೆಟು ಅನೇಕ ವಿಚಾರಣೆ ತತ್ತು ಬೋದಿತ್ತಲ್ಲ ಸರಿ ಮಲ್ತೊಲ್ಲ ಆ ಪೊರ್ತು ಪ್ರಕಾರವಾದ ಇನಿ ಒವೇ ವಿಚಾರ ನಾನು ತತ್ತು ಬೋದಿತ್ತನ ಕಡಪರಾಜೋ ಪಾಡೊಂದು ಈ ಮನ್ನಡ ಬತ್ತಿನ ಚಿನ್ನ ಭಕ್ತಿಯರಿಗೆ ವಾವಾ ವಿಚಾರ ನಾನು ಪ್ರಾರ್ಥನೆ ಮಲ್ತೊಲ್ಲ ಆ ವಿಚಾರ ನಡಪಾದು ಕೊಡ್ತು ನನ್ನ ಅಕ್ಲೆ ಒಂಜಿ ಪೊರ್ತ ಪ್ರಕಾರವಾದ ಮೂರು ತಡ್ಪೆ ತೆಲಿಗಂಜಿ ಸ್ವೀಕಾರ ಮಲ್ಪುನ ಆಯ್ಬಕ್ಕ ಅಕ್ಲೆ ಕೊರ್ಪಿನ ಪ್ರಸಾದ ಅಮೃತವಾದ ಕೈ ಸೀರಾದ ಕೊಡ್ದು ನನದುಂಬಲ ಭಕ್ತಿಯರ ಮೂಲ ಜನಮಂದಿರ ರಾಶಿ ಹೆಚ್ಚು ಮಲ್ತು ಕೊಡ್ದು ಈ ಮನ್ನದ ಕೀರ್ತಿ ಪತಾಕ ಮೆರಪಾಪಿನ ಪುಣ್ಯ ಕೀರ್ತಿ ಸ್ವಾಮಿ ಪರಮಾತ್ಮ ಕೊರಗು. ಪತ್ತು ರಾಶಿ ದುಂಬು ಪತ್ತೊಂಡ ಪತ್ತೆಸಲ್ ಪತ್ತೊಂಡ ಪತ್ತು ಪಾತೆರ ಖರ್ಚು ಮಲ್ತೊಂಡ ಆ ಪೊರ್ತ ಪ್ರಕಾರವಾದ ಸಾರ್ಲ ಪಟ್ಟದ ಅಧಿಕಾರಡು ಏಳು ಕಲ್ಲು ಏಳುವರೆಗೆ ಎನ್ಮುಖ್ಯದ ಮದಿಪಂಪಿನ ಪುರಾಪುಡು ಮೆರಪಾಮತಿನ ಸತ್ಯ ಇನ್ ಧರ್ಮತ್ತಿನ ಮನ್ನು ಪುಣ್ಯದ ನಡಿಟ್ಟು ಬತ್ತದು ಎಂಜು ಪೊರ್ತ ಪ್ರಕಾರವಾದ ಗಾಲ ಅವರದನ್ನ ತಡ್ಪೆ ತೆಲಿಗಂಜಾಗಿ ಸ್ವೀಕಾರ ಮತ್ತೊಲ್ಲ ಕಲಾಂಡು ಭಕ್ತರು ನನ್ನ ಲೆತ್ತುಕೊಂಡಾಡಿನ ಪೊರ್ತಗಳಿಗೆ ಸ್ವಾಮಿ ಪರಮಾತ್ಮ ಕೊರಗಜ್ಜ ಬಾಬಾ ವಿಚಾರದಾಗ ತಡ್ಪೆ ತೆಲಿಗಂಜಾಗಿ ಪಂತೀರ ಅವೇ ನನ್ನ ಎತ್ತುಕೊಂಡಾಡಿನ ಪೊರ್ತು ಈ ಪಡಿಕಲ್ಲಡಂಚಿನ ಪ್ರಾರ್ಥನೆ ನನ್ನ ಅಕ್ಲೆಗೂ ಫಲಿಪಾದು ಕೊಡ್ತು ಅಕ್ಲ ವಿಚಾರ ಇಂಚೆಂಚಿನ ವಿಚಾರ ನಡಪಾದು ಕೊಡ್ತು ಮಲ್ಕಿನ ಪ್ರಾರ್ಥನೆ ಫಲಿಪಾದು ರಕ್ಷಣೆ ಮತ್ತು ಕಾಪಾಡಿನ ಪುಣ್ಯ ಕೀರ್ತಿ ಸ್ವಾಮಿ ಪರಮಾತ್ಮ ಕೊರಗಜ್ಜ. ಪಟಾಕಿ ಬಿಟ್ಟು ಬಿಟ್ಟು ನಾಲ್ಕೈದು ಹಾಕಿದ್ದಾನೆ. ನೀವರಾಜ ಕೋಟೊಬ್ಬನ ಆದಿಕ್ಷೇತ್ರ ಕುರ್ಕೆದಟ್ಟ ಬಡ್ಡಿ ಕೊಟ್ಟಿದ್ದವನ್ನು ಗುರಿಕಾರ ಪ್ರಸಾದ ಕೊಟ್ಟು ಆರೋಗ್ಯಪೂರ್ಣವಾದ ಪ್ರತಿಯೊಂದು ವಿಚಾರ ನಟ್ಟು ನಟ್ಟೊಂದು ಪ್ರತಿಯೊಬ್ಬರಿಗೂ ಸುಖ ಶಾಂತಿ ನೆಮ್ಮದಿಯ ಬದುಕು ಕೊಟ್ಟು ನಾವು ಪ್ರಾರ್ಥನೆ ಮಾಡ್ತೀನಿ. ಗುರಿಕಾರ ಕೊಟ್ಟ ಪ್ರಕಾರವಾದ ಧರ್ಮದ ನೀವರಾಜ ಕೋಟೊಬ್ಬನ ಈ ಕೊರಗಜ್ಜನ ಮನ್ನಡ ಬದಲಿಗೆ ಬೋರ್ಡ್ ಸೇವೆ ಮಾಡ್ತದೆ ಹಿರಿಯರಿಗೆ ಬೋರ್ಡ್ ಬೋರ್ಡ್ ಹಾಕಿದ್ರೆ ಸದಸ್ಯ ಕೊಡ್ತಾರೆ. ಕೊಟ್ಟ ಪ್ರಕಾರವಾಗಿ ಸ್ವಾಮಿ ಪರಮಾತ್ಮ ಕೊರಗಜ್ಜ ಸಿರಿ ಸಂಪತ್ತನ್ನು ಒದಗಾದ ಕೊಡ್ತ ಆರೋಗ್ಯ ಏರಿಕೆಡುತ್ತಾಳ ಪರಮೇಶ್ವರ ಪ್ರಾರ್ಥನೆ ಆರೋಗ್ಯ ಉಬೇರಿ ಸೂತ್ರ ಬೆಳಗಾದ ಉತ್ತಮ ಸಂಸಾರ ಸ್ವಾಮಿ ಪರಮಾತ್ಮ ಕೊರಗಜ್ಜ ಸುಖಮುಖದ ಸಾಧ್ಯ ಸಂತೋಷ ರಕ್ಷಣೆ ಮತ್ತು ಪರಮೇಶ್ವರ ಕೊಟ್ಟ ಕಡೆಗೆ ಕಾಯದಂಡದ ಗಾಳಿ ಬೀಜ ರಕ್ಷಣೆ ಮತ್ತು ಕಾಪಾಡು ಪರಮಾತ್ಮ ಈ ಮನ್ನಡ ಪಂಡಕರಂಜಿ ದೈನಡೋಡು ದೈನಡು ಖಂಡಿತವಾದ ಮುಟ್ಪಾಯಿತು ಆರೋಗ್ಯಪೂರ್ಣವಾದ ಉಸುರು ಗಾಳಿ ಕೂಡ ಪುಟ್ಟ ಪ್ರಕಾರವಾದ ಈ ಮರಗೂಡು ದೈನ ಕರ್ತಂತೇವೆ ಆ ದೈನ ಕೊಟ್ಟು ಖಂಡಿತವಾದ ದೈನ ಬೆಳಗಾಗಬೇಕು. ಆ ಕೋಪಿನ ಕೀರ್ತಿ ಪತಾಕೆ ಬೆಳಗಾಗಬೇಕು. ಕೀರ್ತಿ ಪತಾಕೆ ನನ್ನ ಅವರನ್ನ ಏರಿಕೆ ಸ್ಥಾನ ಕೊಟ್ಟು ಹೋಯಿನಂತ ಬರ್ಪಿನಂತ ರಕ್ಷಣೆ ಮತ್ತು ಕಾಪಾಡು ಮನ್ನಡೆ ಬರ್ಣ ವಾಕ್ಯ ಫಲಿಪಾದ ಕೊಟ್ಟಿನ ಪುಣ್ಯ ಕೀರ್ತಿ ಪರಮಾತ್ಮ ಹೊರಗಿದ್ದ ಅಧ್ಯಕ್ಷ ಕೀರ್ತಿ ಪತಾಕೆ ಬೆಳಗಾಯರ ವೇತು ಕಾರ್ಯಕಾರ್ಮಿಕರ ಮನ್ನಡೆ ಬೆಳಗೋದುಲ್ಲರ ಅಂಚನೆ ಮುಕ್ಕುಳ್ಳ ಕೈಯಾರ ಮುಕ್ಕುಳ ಕೋಡ್ಕೋಡ ಅಪ್ಪನ ಸ್ವೀಕಾರ ಬಂದು ದಂಡ ಅಂಚನೆ ಮುಟ್ಟಲಾದ ಕ್ಷೇತ್ರದ ಅಭಿವೃದ್ಧಿಯಾದ ಪ್ರತಿಯೊಂದು ಕೈಯೇಪದ ಮೂಲಕ ನಾನು ಸ್ವಾಮಿ ನಿಷ್ಠೆಯನ್ನು ಪ್ರಯೋಜನ ನನಗೂ ಕೂಡ ಬೆಂಪಿನ ಬೆಂಪಾಟಿಗಳ ವಿಚಾರಣೆ ಏರಿಕೆ ಸ್ಥಾನ ಉತ್ತಮ ಸಂಸಾರ ಬೆಳಗ ಸ್ವಾಮಿ ಪರಮಾತ್ಮ ಕೊರಗಜ್ಜೆ ನಾರಾಯಣ ಪ್ರಕಾರ ವಾಕ್ಯ ಪರಿಪಾಲನೆ. ಬಾಲೆ ತನಿಯನ ಪುದರ್ ಜಗೊಟು ಉದಿಪನೋ ಮೈರೆನಾತ್ಮದ ಭಕ್ತಿ ಬೆಂದಿನ ಫಲನ ಸ್ವಾಮಿ ತನಿಯನ ಮೈಮೆ ಭೂಮಿಡುದಿಪನ ಮಂಜುನಾಥೆ ಒಲಿದ ಕೊರ್ನ ಪುರ್ಸಾದನ ಕುಡರಿ ರಾಮನ ನೆಲತ ಬಡವೆರೆ ಬಂಗ ಕಡಮೆ ಮಲ್ಪೆರೆಂದೆ ಸ್ವಾಮಿ ಉದಿತ್ ಬತ್ತೆನ ಕುಡರಿ ರಾಮನ ನೆಲತ ಬಡವೆರೆ ಬಂಗ ಕಡಮೆ ಮಲ್ಪೆರೆಂದೆ ಸ್ವಾಮಿ ಉದಿತ್ ಬತ್ತೆನ ಕೊರಪೊಲಪ್ಪೆನ ಬಂಜಿಡು ಜನ್ಮ ಪಡೆಯಿನ ಕೊರಪೊಲಪ್ಪೆನ ಬಂಜಿಡು ಜನ್ಮ ಪಡೆಯಿನ ಶಿವನ ಮೇಯ್ತ ಬೆಗರ್ ದೈವ ಶಕ್ತಿ ಆಯನ ಬೊಳ್ಳಿಗುಡ್ಡೆದೊಳ್ಳಯನ ಸಂಕಲ್ಪದ ಮಗೆ ಮಲ್ಲ ದೈವ ಶಕ್ತಿಯಾಯ ತುಳುನಾಡುದ ಬೊಳ್ಳಿಗುಡ್ಡೆದೊಳ್ಳಯನ ಸಂಕಲ್ಪದ ಮಗೆ ಮಲ್ಲ ದೈವ ಶಕ್ತಿಯಾಯ ತುಳುನಾಡು.